ಇಸ್ರೇಲ್ ಜನಕ್ಲೆನ ಪ್ರಾಣಗ ಅಪಾಯ ಕೊರೊಂದು ಇತ್ತಿನ ಹಮಾಸ್ ಉಗ್ರರಿಗೆ ಬೆಂಬಲ ಕೊಡ್ತಾರೆ. ಕುಡ್ಲದ ವ್ಯಕ್ತಿ ಹಮಾಸ್ ಉಗ್ರರನ್ನು ಬೆಂಬಲಿಸಿದ ಸಾಮಾಜಿಕ ಜಾಲತಾಣದ ವಿಡಿಯೋ ಪಾಡ್ತಾರೆ. ಕುಡ್ಲದ ಜಾಕಿರ್ ಪನ್ಪುನಾಯೆ ಹಮಾಸ್ ಉಗ್ರರನ್ನು ದೇಶ ಪ್ರೇಮಿಲು ಪಂದಲೆತ್ತದ ಹಮಾಸ್ ಉಗ್ರರು ಗೆಂದರೆ ಪ್ರಾರ್ಥನೆ ಮನ್ಪುಲೆಕ ಕರೆ ಕೊಡ್ತಾರೆ. ಪ್ಯಾಲೆಸ್ಟೈನ್ ಗಾಜಾ ಬೊಕ್ಕ ದೇಶ ಪ್ರೇಮಿ ಯೋಧರು ಗೆಂದೆಡು ಪನ್ಪಿ ವಿಡಿಯೋನು ಸಾಮಾಜಿಕ ಜಾಲತಾಣಡು ಪಾಡ್ತಾರೆ. ವಿಶ್ವ ಕಬರಸ್ತಾನ್ ಸಂಘದ ಸದಸ್ಯರು ಪ್ರಾರ್ಥನೆ ಮನ್ಪುಲೆಕ ಕರೆ ಕೊಡ್ತಾರೆ ಜಾಕಿರ್. ಕುಡ್ಲದ ಬಂದರು ಪ್ರದೇಶಡ್ ತಾಲಿಬಾನ್ ಪನ್ಪಿ ಪುದರಡು ಗುರ್ತ ಇಪ್ಪುನ ಜಾಕೀರ್ನ ವಿಡಿಯೋಗು ಭಾರಿ ಆಕ್ರೋಶ ವ್ಯಕ್ತ ಆತನ. ಹಿಂದೂ ಸಂಘಟನೆರ್ಲ ಭಾರಿ ವಿರೋಧ ವ್ಯಕ್ತ ಆವೊಂದುಂಡು. ಜಾಕೀರ್ನ ಇತ್ತರೆ ಬಂಧನ ಮನ್ಪರ ಹಿಂದೂ ಸಂಘಟನೆಲು ಒತ್ತಾಯ ಮಂತೊಂದುಲ್ಲೆರ್. ವಿಶ್ವ ಕಬ್ರಿಸ್ತಾನ್ ಪ್ರೇಮಿ ಸಂಘದ ಸದಸ್ಯ ಜಾಕೀರ್ ಜುಮಾ ಮಸೀದ್ ರಸ್ತೆ ಬಂದರ್ ಮ್ಯಾಂಗ್ಳೂರು. ವಿಶ್ವ ಕಬ್ರಿಸ್ತಾನ್ ಪ್ರೇಮಿ ಸಂಘದ ಸದಸ್ಯರೆಲ್ಲರೂ ಪ್ರತ್ಯೇಕವಾಗಿ ಶುಕ್ರವಾರ ದಿವಸ ದುವಾ ಪ್ರಾರ್ಥಿಸಬೇಕು. ನಮ್ಮ ಪಕ್ಷ ಪ್ಯಾಲೆಸ್ತೀನ್ ಗಾಜಾ ಹಾಗೂ ದೇಶ ಪ್ರೇಮಿ ಹಮಾಸ್ ಯೋಧರಿಗೆ ವಿಜಯ ಆಗಲಿಕ್ಕೆ ಎಲ್ಲ ವಿಶ್ವ ಕಬ್ರಿಸ್ತಾನ್ ಪ್ರೇಮಿ ಸಂಘದ ಸದಸ್ಯರೆಲ್ಲರೂ ದುವಾ ಮಾಡಬೇಕು.